ಕರಿನ ಶನಿವಾರ ಕುಡ್ಲದ ಕೂಳೂರುಡು ನಾಗನ ಕಟ್ಟೆದ ನಾಗನ ಆಜಿಕಲ್ಲು ತೋಜಂದೆ ಆದಿತ್ತದು ಅವು ಕಟ್ಟೆದ ಕೈತಲ್ದ ಕಂಡುಡು ಅಂಗಾರೆ ತೋಜಿದಂಡು ಕಾವೂರು ಪೊಲೀಸರು ನಾಡಪತ್ತನ ಕಾರ್ಯಡುಪ್ಪುನಗ ಒಂದು ಕಣ್ಣಕ್ಕೆ ತೋಜಿದಂಡು ನಾಗನ ಕಲ್ಲು ಲಕ್ಕಾದು ದಕ್ಕಿನ ಕುಲು ಏರಂದು ಆರೋಪಿಲನ ಬಗೆಟ್ ನನ್ನಲ ತೆರೆದು ಬೈದಿಜೆ ಕುಡ್ಲ ಕೂಳೂರುದ ನಾಗನ ಕಟ್ಟೆಡ್ದು ಕೆಲವು ದಿನೊಡ್ದು ದುಂಬು ತೋಜಂದೆ ಆದಿತ್ತಿನ ನಾಗನ ಆಜಿಕಲ್ಲು ಕೈತಲ್ದ ಕಂಡುಡು ಅಂಗಾರೆ ತೋಜಿದಂಡು ನಾಗನ ಕಟ್ಟೆಡು ಒಟ್ಟು 14 ನಾಗನ ಕಲ್ಲಿತ್ತಂಡು ಅವಿಟ್ಟು ಆಜಿ ಕರಿನ ಶನಿವಾರ ತೋಜಂದೆ ಆದಿತ್ತಂಡು ಒಂಜಿ ಕಲ್ಲನ್ನು ಪುಡತ್ತು ಪಾಡ್ದೇರು ಈ ಬಗೆಟ್ ತನಿಖೆ ನಡಪೊಂದಿತ್ತಿನ ಕಾವೂರು ಪೊಲೀಸರು ಅಂಗಾರೆ ಕಾಂಡೆ ನಾಗನ ಕಲ್ಲು ನಾಡುಪತ್ತುನ ಕಾರ್ಯಡುಪ್ಪುನಗ ನಾಗನ ಕಟ್ಟೆ ಕೈತಲ್ದ ಗುವೆಲ್ದ ನೀರು ಕಾಲಿ ಮಲ್ತದು ತೂತೇರು ಅಂಡ ನಾಗನ ಕಲ್ಲು ತೋಜಿದಿಜಿ ಐದು ಬೊಕ್ಕ ಕೈತಲ್ದ ನೀರು ಎರ್ಕದಿನ ಜಾಗಿಡು ನಾಗನ ಕಲ್ಲು ತೋಜಿದನು ಅಂಡ ಇಂಚ ಮಲ್ತಿನ ಆರೋಪಿಲು ಏರೊಂದು ಗೊತ್ತಾವಂದೇ ಬಂಧನ ಆತಜಿಂದು ಪೊಲೀಸರು ತೆರಿಪಾದಿರು. ಒಡಿಯೂರು ಶ್ರೀ ಷಷ್ಠಬ್ದಿ ಸಮಿತಿ ಪುತ್ತೂರು ಬೊಕ್ಕ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಕುಡ್ಲದ ಒಟ್ಟು ಸೇರಿಗಿಡು ನವೆಂಬರ್ 1 ಪುತ್ತೂರ್ದ ಬಂಟೆರ್ನ ಭವನುಡು ತುಳುವೆರೆ ಕೂಡುಕಟ್ಟು ತುಳುನಾಡ ಐಸಿರ 2021 ಪನ್ಪುನ ಕಾರ್ಯಕ್ರಮ ಅಟ್ಟಣೆ ಮಲ್ತದಂದು ಸವಣೂರು ಸೀತಾರಾಮ ರೈ ಪಂತೆರು ಆರು ಈ ಬಗೆಟ್ ಪುತ್ತೂರುಡು ಸುದ್ದಿ ಕೊಟ್ಟಡು ವಿವರ ಕೊಡ್ತೆರು. ತುಳುವೆರೆ ಕೂಡುಕಟ್ಟು ತುಳುನಾಡ ಐಸಿರ 2021 ಸಮಿತಿ ಗುರ್ಕಾರ್ಯರು ಸವಣೂರು ಸೀತಾರಾಮ ರೈ ಪುತ್ತೂರುಡು ಸುದ್ದಿ ಕೊಟ್ಟಡು ಪಾತಿರ್ದು ಒಡಿಯೂರು ಶ್ರೀ ಷಷ್ಠಬ್ದಿ ಸಮಿತಿ ಪುತ್ತೂರು ತಾಲೂಕು ಬೊಕ್ಕ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಕುಡ್ಲದ ಒಟ್ಟು ಸೇರಿಗೆಡು ನವೆಂಬರ್ 1 ಬಂಟರ ಭವನುಡು ತುಳುವೆರೆ ಕೂಡುಕಟ್ಟು ತುಳುನಾಡ ಐಸಿರ 2021 ಪನ್ಪುನ ಕಾರ್ಯಕ್ರಮ ಅಟ್ಟಣೆ ಮಲ್ತದನೆಂದು ಪಂಡಿರೋ ದಿನ ಇಡೀ ನಡಪುನ ಕಾರ್ಯಕ್ರಮಟ್ಟು ಕಾಂಡೆ 8 ಗಂಟೆಗೂ ಭಜನಾಮೃತ ಇತ್ತದು 1 ಗಂಟೆಗೂ ಮುಖ್ಯ ದ್ವಾರ ಉದಿಪನ ರಾಷ್ಟ್ರ ಬಾವುಟ ಕನ್ನಡ ಬಾವುಟ ಬೊಕ್ಕ ತುಳು ಬಾವುಟ ಏರವನ ಕಾರ್ಯಕ್ರಮ ನಡಪುಂಡು ಬೇತೆ ಬೇತೆ ಕ್ಷೇತ್ರ ವಲಯದ ಬಿನ್ನೆರ್ನ ಸೇರಿಗೇಡು ಕಾರ್ಯಕ್ರಮ ದಿವೊಂದೊಂದು ಸೀತಾರಾಮ ರೈ ಪಂಡಿರೋ. ನಮ್ಮ ರಾಷ್ಟ್ರ ಧ್ವಜ ಕನ್ನಡ ಧ್ವಜ ಮತ್ತು ತುಳು ಧ್ವಜದ ಅನಾವರಣ ಪುತ್ತೂರು ಕನ್ನಡ ಸಾಹಿತ್ಯ ಪರಿಷತ್ನ ಅಧ್ಯಕ್ಷರು ಮತ್ತು ನಮ್ಮ ಮಹಾಲಿಂಗೇಶ್ವರ ದೇವಸ್ಥಾನದ ಇವರೆಲ್ಲ ಅವರ ಉಪಸ್ಥಿತಿಯಲ್ಲಿ ಕನ್ನಡ ಅದಕ್ಕೆ ತಾಯಿಗೆ ನಾವು ಪುಷ್ಪಾರ್ಚನೆಯನ್ನ ದೀಪ ಪ್ರಜ್ವಲನ ಮಾಡ್ತೀವಿ. ಆ ನಂತರ ನಮ್ಮ ಮುಖ್ಯ ವೇದಿಕೆಯಲ್ಲಿ ಸಾಧ್ವಿ ಅವರು ಈ ಕಾರ್ಯಕ್ರಮ ಉದ್ಘಾಟನೆ ಮಾಡ್ತಾರೆ. ಒಡಿಪು ಜಿಲ್ಲೆದ ಮಲ್ಪೆಡ್ದು 6 ಕಿಲೋಮೀಟರ್ ದೂರಡುಪ್ಪುನ ಸೇಂಟ್ ಮೇರಿಸ್ ಕುದುರು ತಿರ್ಗಾಟದಕ್ಲೆಗು ಪಂಡಿನಂಚಿನ ಒಂಜಿ ತಿರ್ಗಾಟ ತಾನ ಆದುಂಡು ಅಂಡ ಇತ್ತಡೆಗೆ ಪೋಪುನ ಪಡವುಡು ಟಿಕೆಟ್ ಬಿಲೆ ಬರಾಬರಿ ಏರಾಯಿ ನಿಡ್ದಾವ್ರ ಊರ್ದಕ್ಲೆಗು ತಿರ್ಗಾಟ ನಷ್ಟ ಆದು ಅವು ಶ್ರೀಮಂತಿರ್ನ ಐಲ್ಯಾಂಡ್ ಇಂದ ಆವುಂದುಂಡು. ತಿರ್ಗಾಟ ಉದ್ಯಮ ಇಲಾಖೆ ಈ ಬಗೆಟ್ಟು ಗುಮನ ಕೊರೋಡಾತಂಡು. ತೂಯಿನಾತ್ ದೂರ ಮುಟ್ಟಲ ಕಣ್ಣುಗು ಕಡಲೇ ತೋಜುಂಡು ಕಡಲ್ದ ನಡುಟೆ ಸಾಗುನ ಪಡವು ಪಡವುಡು ತಿರ್ಗಾಟದ ಜನಕುಲು ಮೊಕುಲ್ಮಾತ ಪೋವೊಂದುಪ್ಪುನಿ ಒಡಿಪುದ ಸೇಂಟ್ ಮೇರಿಸ್ ಕುದುರುಗೋ ಒಂದು ಶ್ರೀಮಂತಿರ್ನ ಐಲ್ಯಾಂಡ್ ಇಂದೇ ಪನ್ಪಾವುಂಡು. ದಕ್ಷಿಣ ಕನ್ನಡ ಬೊಕ್ಕ ಒಡಿಪು ಜಿಲ್ಲೆಡು ಪಾಕ ಬೀಚ್ ಇತ್ತಂಡಲ ತಿರ್ಗಾಟದಕ್ಲೆಗು ಸೇಂಟ್ ಮೇರಿಸ್ ಕುದುರುದಂಚ ಅಪ್ಪುಜಿ ಒಂದು ಮಲ್ಪೆಡ್ದು 6 ಕಿಲೋಮೀಟರ್ ದೂರಡುಂಡು ಅಂಚದು ಪೋಯರೆ ಮಾತ್ರೆಗ್ಲ ಆಸೆ ಉಂಡು ಆಂಡ ಇತ್ತೆ ಪೋಯರೆ ಟಿಕೆಟ್ ಬೆಲೆ ಬಾರಿ ಏರ್ದು ತಿರ್ಗಾಟದಕ್ಲೆಗು ಉಬ್ಬ್ಯಂದಿನಲ ನಿಂಗಂದಿನಲ ಬೆಚ್ಚನೆ ಇತ್ತಂಚ ಆತಂಡು. ಕರಿನ ಸರ್ತಿ ಸಿ ವಾಕಡ್ದು 250 ರೂಪಾಯಿ ಇತ್ತಿನವು ಈ ಸರ್ತಿ 300 ಆತಂಡು. ಮಲ್ಪೆಡ್ದು 400 ರೂಪಾಯಿ ದೆಪ್ಪುವೆರು ಪಾರ್ಕಿಂಗ್ ಮಲ್ಪೆರೆ ಬೇತೆನೆ ಕಾಸು ಕೊರಡು. सेंट मेरीस बೈದ ಪ್ಲೇಸ್ ಮಸ್ತ್ ಇಡ್ಡಂಡು ಬಟ್ ಬೋಟಿಂಗ್ ಚಾರ್ಜಸ್ ಮಸ್ತ್ ಜಾಸ್ತಿ ಅಂಡ್ ಟಾಯ್ಲೆಟ್ ದಾಲ ಇಡ್ಡಿಜ್ಜಿ ಟಾಯ್ಲೆಟ್ ದ ವ್ಯವಸ್ಥೆ ಇಜ್ಜಿ ಪ್ಲೇಸ್ ಓಕೆ ಎಡ್ಡುಂಡು ಒಂದ್ಸರಿ ಬರೋಲಿ ಕಲ್ಲು ರಾಕ್ಸ್ ಪೂರ ಉಂಡತ್ತೆ ಅವು ಒಂಜಿ ನೀರು ಮಸ್ತ್ ಎಡ್ಡುಂಡು ಬೊಕ್ಕ ಗಾಳಿ ಶೋಕುಂಡು ಬೊಟ್ಟುಡ್ ಬಣ್ಣ ಖುಷಿ ಅಂಡು ಪಂಡ ನಮ್ಮ ಕಡಲ್ಡ್ ಬರೋಂದಿಲ್ಲತ ಪನ್ಫಿನ್ ಒಂಜಿ ಫೀಲಿಂಗ್ ಇರ್ತುಂಡು ಮಸ್ತ್ ಬಂಗ ಅಪ್ಪುಂಡು ಬರ್ರೆಗ್ ರೇಟ್ ಒಂಚೂರು ಕಮ್ಮಿ ಮಲ್ಪೋಡು ಲಾಸ್ಟ್ ಇಯರ್ ಇರ್ದು ಈ ಇಯರ್ ಮಸ್ತ್ ಜಾಸ್ತಿ ಮಲ್ದೇರು.
ಮೂಜಿ ವರ್ಷ ಹಿಡಿದು 10 ವರ್ಷದ ಜೋಕ್ಲೆಗ್ ಒಂತೆ ರಿಯಾಯಿತಿ ಬುಡುಂಡ ಬೊಕ್ಕ ಮಾತ್ರೆಗ್ಲ ಟಿಕೆಟ್ ಬೆಲೆ ಒಂಜೆ ಆತ ಕಾಸು ಕೊರ್ದು ಪೋಂಡ 1 ಗಂಟೆ ಮಾತ್ರ ಅವಲುಂತೊಲಿ ದುಂಬು ಸರ್ಕಾರಿ ಶಾಲೆ ಜೋಕುಲು ಪೋದು ಪ್ರಕೃತಿದ ಪೊರ್ಲು ಸಬಿಯೊಂದಿತ್ತೆರ ಆಂಡ ಇತ್ತೆ ಉತ್ತರ ಭಾರತದ ತಿರ್ಗಾಟಗು ಬತ್ತಿನ ಶ್ರೀಮಂತರು ಮಾತ್ರ ಪೋವಂದುಲ್ಲೆರ ಅಂಚನೆ ಕೇರಳದಕಲು ಬರೊಂದುಲ್ಲೆರ ನಮ್ಮ ನಾಡದಕಲು ಟಿಕೆಟ್ ಬೆಲೆ ಹೆಚ್ಚಾದ ಅಡೆಗ್ ಪೋವಂದಿನಂಚ ಆತಂಡ ಕುದುರುಗು ಪ್ಲಾಸ್ಟಿಕ್ ತೆನಸುಕೊನೇರ ಬಲ್ಲಿ ಅಂಚಾದವಲು ಮಾರುಣ ತಿನಸು ಮಾತ್ರ ತೆತನೋಡು ತಿರ್ಗಾಟಗು ಬೈದಿನ ಸೌಮ್ಯ ಬೊಕ್ಕ ಪ್ರಶಾಂತ್ ಪಾತಿರ್ದು ಆಕ್ಲಿನ ಅಭಿಪ್ರಾಯ ತೆರಿಪಾದಿರ ಎಂಕುಲು ಇನ್ನು ಆ್ಯಕ್ಚುಲಿ ಮ್ಯಾಂಗ್ಳೂರ್ದು ಮಲ್ಪೆ ಬೀಚಿಗೆ ಬತ್ತಿನ ಅಂಕುಲ್ ಓಕೆ ಇತ್ತು ಎಂಕುಲು ಬೈದಿನ ಹಸ್ಬೆಂಡ್ ಆ್ಯಂಡ್ ವೈಫ್ ಬಟ್ ಸ್ಟಿಲ್ ಎಂಕುಲು ಒಂದು ಸೆಂಟ್ ಮ್ಯಾರಿಸಿಗೆ ಪೋಡಾಂಡ ಎಂಕುಲು ಒಂದು ಬೋಟಿಂಗ್ ಚಾರ್ಜಸ್ಗೆ ಏನಾಗ 300 400 ಅಂತ ಪನ್ನೊಂದುಲ್ಲೇರು ಓಕೆ ಇತ್ತು ಎಂಕುಲು ಹಸ್ಬೆಂಡ್ ಆ್ಯಂಡ್ ವೈಫ್ ಬೈದ ಬಟ್ ಎಂಕುಲು ಪೇಮೆಂಟ್ ಪೋಪ ಅಂಚೆನಿ ಪಾಪದಕುಲು ಬಂದಾಗ ಪರ್ ಪರ್ಸನ್ಗೆ 300 400 ಆಂಡ ಅವೇನು ಕೊಡ್ದು ಅಕುಲು ಯಾಪ ಅಂಚಿ ಪೋಯರೆ ಅಕಲೆಗ್ಲ ಆಸೆ ಒಪ್ಕೊಂಡು ಪೋಡು ಅಂತ ಬಂದು ಪಾಪದ ಅಕಲೆಗೆ ಸೇಮ್ ವೈತೆ ಜೋಕ್ಲೆಲ್ಲ ತೊಂಬತ್ತು ಉಪ್ಪೇರು ಗೌರ್ಮೆಂಟ್ ಸ್ಕೂಲ್ದ ಜೋಕುಲು ಬತ್ತು ಉಪ್ಪೇರು ಅಕಲೆಗೆ ಅಂಚಿ ಪೋಡು ಅಂದಾನಾಗ ಮಸ್ತ್ ಕಷ್ಟ ಆಪುಂಡು ಪೋಯರೆ ಪ್ಲಾಸ್ಟಿಕ್ ಬಾಟಲ್ನ ಯೂಸ್ ಮನ್ಪೇರೆ ಬಲ್ಲಿ ನಿಕುಲ್ ಕೊನೆಯರ ಬಲ್ಲಿ ಅಂತ ಪನ್ಪೇರು ಬಟ್ ಸೇಮ್ ವೇ ಬಟ್ ಅಕುಲ್ ಕೊರ್ಪೇರು ಲೈಡ್ ಎಂಕುಲ್ದಾದ ಯೂಸ್ ಮನ್ಪೇರೆ ಬಲ್ಲಿ ಪನ್ಪೇನು ಅಕುಲು ಅಕುಲ್ ಅವೇನು ಕೊರ್ರೆ ಬಲ್ಲಿ ಆ್ಯಕ್ಚುಲಿ ಎಂಕುಲ್ ಅವೇನು ಯೂಸ್ ಮಾಡ್ತದೆ ಅಲ್ಪ ದಕ್ಕೆರೆ ಬಲ್ಲಿ ನಿಕುಲು ಕೊನೆಯರ ಬಲ್ಲಿ ಪನ್ಪೇರು ಅಂಚ ಪನ್ಪಿನ ಅಕುಲ್ ಬಕ್ಕ ಅಕುಲು ಎಂಚ ಅಕುಲು ಲೈಡ್ ಕೊರೊಂದುಲ್ಲೇರು ಅವು ನಿಜವಾದ ಅವುಲ್ಲ ಅವಕ್ಕೆ ಸ್ಟಾಪ್ ಮಾಡ್ಬೋಡು ಜನಕ್ಕುಲ್ಲೆಗೆ ಒಂಜಿ ಹೆಲ್ಪ್ಫುಲ್ ಆಪಿನ ಅಂಚಿನ ವ್ಯವಸ್ಥೆಯನ್ನು ಮಂತು ಕೊರಡು ಪಂದು ಎಂಕುಲು ಕಳಕಳಿಡ್ದು ಕೇನೊಂದಿಲ್ಲ ಮುಲ್ಪಡ್ದು ಸೇಂಟ್ ಮೇರೀಸ್ ಹೈಲ್ಯಾಂಡ್ಗೆ ಪೋಯಾರ ಸಾಧಾರಣ 400-300 ರೂಪಾಯಿ ಚಾರ್ಜ್ ಮಂತೊಂದುಲ್ಲೇರು ಇದು ನಮಗೆ ಟೂರಿಸ್ಟ್ ಪ್ಲೇಸ್ ಇತ್ತು ನಮ್ಮ ಶುರುವಾಪನ ಆತ ಈ ಕೊರೋನಾದವರ ಮಸ್ತ್ ಸಮಯದಿಂಚಿ ಟೂರಿಸ್ಟ್ ಪ್ಲೇಸ್ ಜನಕ್ಕಳು ಬರೋಂದಿತ್ತಿಜೇರು ಪ್ರವಾಸಿಗರಿಗೆಲ್ಲ ಮಸ್ತ್ ತೊಂದರೆ ಆವೊಂದುಂಡು ಮತ್ತು ಜೋಕ್ಲೆಗಳು ಅಂಚನೆ ಜೋಕ್ಲ ಪೊರತೆ ಪಿದೆ ಬರ್ರೆ ಶುರು ಮಂತದೇರು ಈತ್ ಚಾರ್ಜ್ ಮಲ್ಪುನಿ ಇಂದು ಮಸ್ತ್ ಖಂಡನೀಯ ಅದ ಪಂಡ ಮುಲ್ಪೈತೆ ಪಾರ್ಕಿಂಗ್ ಲಾವಡ್ ಪಾರ್ಕಿಂಗ್ ದೇಡ ಐಕ್ಲ ಚಾರ್ಜ್ ಮಲ್ಪೇರು ಮುಲ್ಪಡ್ದ ಐಲ್ಯಾಂಡ್ ಪಯರ್ ಆತ ಕಾಸ್ತ ಒಂಜಿ 6 ಕಿಲೋಮೀಟರ್ ಉಪ್ಪುನಿ ಆ ಚಾರ್ಜ್ ಒಂತ ಕಮ್ಮಿ ಮಲ್ಪೋಡು ಬರ್ಪುನಕ್ಲೆಗೆಲ್ಲ ಒಂತ ಖುಷಿ ಆಪ್ಲೆಕ ಮಲ್ಪೋಡು ಬಂದು ಎಂಕುಲು ಕೇನೊಂದು ಮನಸ್ಸುಗು ಸಮಾಧಾನ ಮಲ್ತೊನೆರೆ ಪ್ರಕೃತಿದ ಪೊರ್ಲು ಸಭೆಯರೆ ಬಯಕಂದಿನಕುಲು ಇಜ್ಜೆರಂದು ಪನುಲಿ ತಿರ್ಗಾಟ ಬಾರಿ ಅಗತ್ಯ ಅಂಚಾದ ತಿರ್ಗಾಟ ಉದ್ಯಮ ಇಲಾಖೆ ಈ ಬಗೆಟ್ಟು ಗುಮನ ಕೊರೊಡಾಯಿನವು ಅಗತ್ಯ ಇಜ್ಜಿಂಡ ಒಂದು ಶ್ರೀಮಂತರ್ನ ಕುದುರು ಆಪನೇಟ್ ಸಂಶಯ ಇಜ್ಜಿನ್ ಪನುಲಿ ಕಾವೂರು ಮುಲ್ಲಕಾಡದ ಶ್ರೀ ವಿಠಲ ರುಕುಮಾಯಿ ಭಜನಾ ಮಂದಿರಡು ಶನಿವಾರ ಸಾರ್ವಜನಿಕ ಶ್ರೀ ಶನೀಶ್ವರ ಪೂಜೆ ಬೊಕ್ಕ ಶ್ರೀ ಶನೀಶ್ವರ ಮಹಾತ್ಮೆ ಪನ್ಪುನ ತುಳು ಯಕ್ಷಗಾನ ತಾಳಮದ್ದೊಳಿ ನಡೆತಂಡ ಮಂದಿರದ ಪದಾಧಿಕಾರಿಗಳು ಸದಸ್ಯರು ಬೊಕ್ಕ ಭಕ್ತರು ಪಾಲ್ದೆತ್ತೊಂಡೆರು ಅವೆತ ಒಂಜಿ ಪೊರ್ಲು ಇತನಿಕ್ಲೆಗಾದ ಚಕ್ರವರ್ತಿ ಸರಿಯಾದ ಅರ್ಥ ಮಾಡ್ಕೊಂಡಿದ್ದಾಯಿ ಏನೋ ರಾಜ ನಿನಗೆ ಇಷ್ಟೊಂದು ಗರ್ವವೇ ನಿಕ್ಕಿತ್ತ ಗರ್ವ ಬೈದಂತ ಸರಿಯಾದ ಪಣಿಯಂಕು ನಿಕ್ಕ ಗರ್ವ ಬರೋಲಿಯ ಅವಾಗ ಈ ಗರ್ವ ಬರೆಯರದಾನಿ ಕಾರಣ ನಿಕ್ಕು ಸ್ವರ್ಕದ ಅಡಾಡ್ತಂಡು ಅಂಚಿತ್ನ ಅಡಾರ್ದಿನ ಸ್ವರ್ಕನು ಸೇರ್ಕಾವಡು ಐನೊಳಕ ಮದ ನರಮಾನ್ಯಾಯನಾಗ ಮದ ಬೋಡಿಯ ಅಂಚಿತ್ನ ತೀರ್ಪುಡು ಈ ಮಿತ್ತು ಗೂರಿ ಅಂದಾಂಡ ಎನ್ನ ಭಕ್ತೆ ಅಂದಂದೇ ಸತ್ಯ ಪ್ರಪಂಚಕ್ಕೆ ಧ್ವಜಪಾದ ಕೊರಿಯ ಅಂದಾಂಡ ಆ ಕೊರ್ತುಡು ನಿನ್ನ ಮುಖಾಂತರವಾಗಿ ಪ್ರಪಂಚಗೆ ಒಂದು ವಿಶೇಷವಾದ ಕಥಾನುಕರಿಯನ್ನು ಬಲಿತರವಲ್ಲೇ ಆ ಕಾಲದ ನಿರೀಕ್ಷೆಡುಪ್ಪ ಇತ್ತನಿಕ್ಕೆ ಕ್ಷಮೆ ಈಚೆ ಬಲು ಪರಾಕ್ರಮಿ ಶನಿಯೋ ಸುಮ್ಮನಿರದೆ ನಾವು ಆಡೇ ಬಲು ಕಷ್ಟವನು ಕೊಡುವನು ಅವನು ಓ ಬ್ರಾಹ್ಮಣೋತ್ತಮರೇ ಶನಿ ಪುರುಷನ ಮಗಿಲೇ ಇತ್ತೆ ಕೊಡೋರೋ ಇನಿತ ಮಲ್ಲ ಸುದ್ದಿಲು ಕುಡ್ಲಾ ಮಹಾನಗರ ಪಾಲಿಕೆ ಕೆಐಒಸಿಎಲ್ ಲಿಮಿಟೆಡ್ ನೆಹರು ಯುವ ಕೇಂದ್ರ ಬೊಕ್ಕ ದಕ್ಷಿಣ ಕನ್ನಡ ಜಿಲ್ಲಾ ಕಾರ್ಯನಿರತ ಪತ್ರಕರ್ತರ ಸಂಘದ ಒಟ್ಟು ಸೇರಿಕೆಡು ಕುಡ್ಲಡ್ ಅರಣ್ಯ ನೆಡುತೋಪು ಕಾರ್ಯಕ್ರಮ ವಿದ್ಯಾರ್ಥಿ ಸಂಘಟನೆಡು ಗುರುತು ಮಲ್ತೊನ್ನ ಕಾರಣ ಕಲ್ಪನಾಯನು ಪಿದೈಪಾಡ್ನ ಬೆಳ್ತಂಗಡಿದ ವಾಣಿ ಪದವಿ ಪೂರ್ವ ಕಾಲೇಜ್
ವಿದ್ಯಾರ್ಥಿ ಓರಿಯಡ್ದೆ ಪ್ರತಿಭಟನೆ. ಲಾರಿಡು ಒಟ್ರಾಸಿ ಕೈಕಂಜಲಿನ ಪಾಡ್ದು ಹುಬ್ಬಳ್ಳಿಡ್ದು ಕೇರಳಗೂ ಸಾಗವ್ನ ಮಾಹಿತಿ ತಿಕ್ಕದು ಪಡುಬಿದ್ರೆ ಪೊಲೀಸ್ ಕಾರ್ಯಾಚರಣೆ. ಹೆಜಮಾಡಿ ಟೋಲ್ ಗೇಟ್ ಕೈತಲು ಆರೋಪಿಲಿನ ಬಂಧನ. ಉಡುಪಿ ಜಿಲ್ಲೆ ಸೇಂಟ್ ಮೇರಿಸ್ ಕುದುರುಗು ತಿರ್ಗಾಟ ಮಲ್ಪನಕ್ಲಿಗೆ ಬರಾಬರಿ ಟಿಕೆಟ್ ಬಿಲೆ. ಶ್ರೀಮಂತ ಐಲ್ಯಾಂಡ್ ಆಂಡ ಊರ್ದಕ್ಲಿಗೆ ತಿರ್ಗಾಟ ಕಷ್ಟ ಒಂಜು ವರದಿ. ಇಡೆಗು ಇನ್ನಿತ ನಮ್ಮ ಕುಡ್ಲಾ ತುಳು ವಾರ್ತೆಲು ಮುಗಿಂಡು ನನ್ನೆಲ್ಲೈತೆ ಪೊರ್ತುಗು ನಮ್ಮ ಕುಡ್ಲಾ ತುಳು ವಾರ್ತೆಲು ಸೊಲ್ಮೆಲು ನಮ್ಮ ಕುಡ್ಲಾ ತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್ ಇತ ಇನ್ನಿತ ಮಲ್ಲ ಸುದ್ದಿರು. ಕುಡ್ಲಾ ಮಹಾನಗರ ಪಾಲಿಕೆ ಕೆಐಒಸಿಎಲ್ ಲಿಮಿಟೆಡ್ ನೆಹರು ಯುವ ಕೇಂದ್ರ ಬೊಕ್ಕ ದಕ್ಷಿಣ ಕನ್ನಡ ಜಿಲ್ಲಾ ಕಾರ್ಯನಿರತ ಪತ್ರಕರ್ತರ ಸಂಘದ ಒಟ್ಟು ಸೇರಿಕೆಡು ಕುಡ್ಲಾಡು ಅರಣ್ಯ ನೆಡುತೋಪು ಕಾರ್ಯಕ್ರಮ. ವಿದ್ಯಾರ್ಥಿ ಸಂಘಟನೆಡು ಗುರುತು ಮಲ್ತೊನ್ನ ಕಾರಣ ಕಲ್ಪನಾಯನು ಪಿದೈಪಾಡ್ನ ಬೆಳ್ತಂಗಡಿದ ವಾಣಿ ಪದವಿ ಪೂರ್ವ ಕಾಲೇಜ್ ವಿದ್ಯಾರ್ಥಿ ಓರಿಯಡ್ದೆ ಪ್ರತಿಭಟನೆ. ಲಾರಿಡು ಒಟ್ರಾಸಿ ಕೈಕಂಜಲಿನ ಪಾಡ್ದು ಹುಬ್ಬಳ್ಳಿಡ್ದು ಕೇರಳಗೂ ಸಾಗವ್ನ ಮಾಹಿತಿ ತಿಕ್ಕದು ಪಡುಬಿದ್ರೆ ಪೊಲೀಸ್ ಕಾರ್ಯಾಚರಣೆ. ಹೆಜಮಾಡಿ ಟೋಲ್ ಗೇಟ್ ಕೈತಲು ಆರೋಪಿಲಿನ ಬಂಧನ. ಉಡುಪಿ ಜಿಲ್ಲೆ ಸೇಂಟ್ ಮೇರಿಸ್ ಕುದುರುಗು ತಿರ್ಗಾಟ ಮಲ್ಪನಕ್ಲಿಗೆ ಬರಾಬರಿ ಟಿಕೆಟ್ ಬಿಲೆ. ಶ್ರೀಮಂತ ಐಲ್ಯಾಂಡ್ ಆಂಡ ಊರ್ದಕ್ಲಿಗೆ ತಿರ್ಗಾಟ ಕಷ್ಟ ಒಂಜು ವರದಿ. ವಾರ್ತೆದ ವಿವರ. ಕುಡ್ಲಾ ಮಹಾನಗರ ಪಾಲಿಕೆ ಸುತ್ತುಡು ಕಾಲಿಜಾಗೆ ಗುರ್ತ ಮಲ್ತದು ಅವಲು ದೈ ನಡುಪುನ ಕೆಲಸ ಮಲ್ತೊಂದುಲ್ಲ. ಕಾರ್ಯಕ್ರಮಗೂ ಕೈ ಜೋಡ್ಸಾಯಿನ ಸರ್ವೆರೆಲ್ನ ಪುಗಾರ್ವೆಂದು ದಕ್ಷಿಣ ಕನ್ನಡ ಜಿಲ್ಲಾಧಿಕಾರಿ ಡಾಕ್ಟರ್ ಕೆ ವಿ ರಾಜೇಂದ್ರ ಪಂತಿರ ಕುಡ್ಲಡು ಬುಧಾರ ಮಹಾನಗರ ಪಾಲಿಕೆ ಕೆಐಒಸಿಎಲ್ ಲಿಮಿಟೆಡ್ ನೆಹರು ಯುವ ಕೇಂದ್ರ ಬೊಕ್ಕ ದಕ್ಷಿಣ ಕನ್ನಡ ಜಿಲ್ಲಾ ಕಾರ್ಯನಿರತ ಪತ್ರಕರ್ತರ ಸಂಘದ ಒಟ್ಟು ಸೇರಿಗಿಡ ನಡತಿನ ಅರಣ್ಯ ನೆಡುತೋಪು ಕಾರ್ಯಕ್ರಮ ಉದಿಪನ ಮಲ್ತದು ಆರ್ಪಾತೆರಿಯರು. ಕುಡ್ಲಾ ಮಹಾನಗರ ಪಾಲಿಕೆ ಕೆಐಒಸಿಎಲ್ ಲಿಮಿಟೆಡ್ ನೆಹರು ಯುವ ಕೇಂದ್ರ ಬೊಕ್ಕ ದಕ್ಷಿಣ ಕನ್ನಡ ಜಿಲ್ಲಾ ಕಾರ್ಯನಿರತ ಪತ್ರಕರ್ತರ ಸಂಘದ ಒಟ್ಟು ಸೇರಿಗೆಡು ಬುಧವಾರ ನಗರ ಅರಣ್ಯ ನೆಡುತೋಪು ಕಾರ್ಯಕ್ರಮ ಅಟ್ಟಣೆ ಆದಿತ್ತಂಡು. ಜಿಲ್ಲಾಧಿಕಾರಿ ಡಾಕ್ಟರ್ ಕೆ ವಿ ರಾಜೇಂದ್ರ ದೈ ನಡೆದು ಕಾರ್ಯಕ್ರಮಗೂ ಚಾಲನೆ ಕೊರಿಯರು. ಜಿಲ್ಲಾಧಿಕಾರಿಯರು ನಾಮಫಲಕ ಉದಿಪನ ಮಲ್ತೆರು. ಕಾರ್ಯಕ್ರಮಗೂ ಕೈ ಜೋಡ್ಸಾಯಿನ ಸರ್ವೆರೆಲ್ನ ಪುಗರ್ನ ಜಿಲ್ಲಾಧಿಕಾರಿಯರು ಪಾತಿರ್ದು ಪಾಲಿಕೆ ಸುತ್ತುಡು ಕಾಲಿಜಾಗೆ ಗುರ್ತ ಮಲ್ತದು ಅವಲು ನೆಡುತೋಪು ಕೆಲಸ ಮಲ್ತೊಂದುಲ್ಲ. ಐಕ್ ಬೇತೆ ಬೇತೆ ಸಂಘ ಸಂಸ್ಥೆಲು ಸಹಾಯ ಕೊರ್ಪುನವು ಎಡ್ಡೆ ಸಂಗತಿನ್ ಪಂಡಿರೋ. ಗಿಡಗಳನ್ನು ನೆಡುವುದು ಒಂದು ಪಾಯಿಂಟು, ಅವುಗಳನ್ನು ಉಳಿಸ್ಕೊಂಡು ಹೋಗಿ ಬೆಳೆಸ್ಕೊಂಡು ಹೋಗುವಂಥದ್ದು ಮೇಜರ್ ರೆಸ್ಪಾನ್ಸಿಬಿಲಿಟಿ. ಗಿಡವನ್ನು ಯಾರು ಬೇಕಾದರೂ ನೆಡ್ಬೋದು, ಆದರೆ ಅದು ದೊಡ್ಡದಾಗಿ ಬೆಳೆದು ಒಂದು ಅರಣ್ಯ ಆಗಿ ಕನ್ವರ್ಟ್ ಆಗಬೇಕು ಅಂತೇಳಂದರೆ ಭಾಳಷ್ಟು ಜನ ಪೋಷಣೆ ಮಾಡಬೇಕಾಗಿರುತ್ತೆ. ಯಾಕೆಂದರೆ ಈ ಪಾಯಿಂಟ್ ಒಳಗಡೆ ಭಾಳ ವಲ್ನರೇಬಲ್ ಇರುತ್ತೆ. ಗಿಡಗಳನ್ನು ನಾಶ ಮಾಡೋದಕ್ಕೆ ಅದರದೇ ಆದಂಥ ಒಂದು ಮೈಂಡ್ಸೆಟ್ ಇರುವಂಥ ಪೀಪಲ್ಗಳು ಕಷ್ಟಪಡ್ತಾ ಇರ್ತಾರೆ ಬೇರೆ ಬೇರೆ ರೀತಿದಂತೂ. ಅದನ್ನು ನಾವು ಎದುರಿಸಿ ನಾವು ಒಂದು ಅರಣ್ಯೀಕರಣ ಮಾಡಬೇಕು ಅಂದರೆ ಇಟ್ಸ್ ಎ ಚಾಲೆಂಜ್. ಅದಕ್ಕೆ ಕಮ್ಯುನಿಟಿ ಪಾರ್ಟಿಸಿಪೇಷನ್ ಅನ್ನೋದು ಭಾಳ ಇಂಪಾರ್ಟೆಂಟ್. ಕಾರ್ಪೊರೇಷನ್ ಆಗಿರ್ಬೋದು, ಬೇರೆ ಯಾವುದೇ ಸಂಘ ಸಂಸ್ಥೆಗಳು ಒಂದು ಸಹಾಯ ಮಾಡಿದ ನಂತರ ಕಮ್ಯುನಿಟಿ ಪಾರ್ಟಿಸಿಪೇಷನ್ ಅನ್ನೋದು ಇಲ್ಲದೇ ಇದ್ದರೆ ಭಾಳ ಕಷ್ಟ. ಹಾಗಾಗಿ ನಮ್ಮ ಇದು ಜೀತ್ ಅವರ ಮುಖಾಂತರ ನೆಹರು ಯುವ ಕೇಂದ್ರ ಭಾಳಷ್ಟು ಯುವಕರ ಮಂಡಳಿ ಇದರೊಳಗಡೆ ಏನು ಇದು ಮಾಡ್ತಾ ಇದೆ, ಅವರಿಗೂ ಕೂಡ ಜಿಲ್ಲಾಡಳಿತ ಮತ್ತು ಸರ್ಕಾರದ ಪರವಾಗಿ ನಾನು ಹೃತ್ಪೂರ್ವಕದಂಥ ಅಭಿನಂದನೆಗಳನ್ನ ನೆಹರು ಯುವ ಕೇಂದ್ರ ಮತ್ತು ಜೀತ್ ಅವರಿಗೂ ಕೂಡ ನಾನು ಹೇಳೋದಕ್ಕೆ ಇಷ್ಟಪಡ್ತೇನೆ. ಮಂಗಳೂರು ಕ್ಲೈಮೇಟ್ ಮತ್ತು ಮೇಂಟೆನೆನ್ಸ್ ಈ ರೀತಿ ವಿಷಯಗಳಿಂದ ಅನ್ಅವಾಯ್ಡಬಲ್ ಆಗ್ತಾ ಇದೆ. ಅದನ್ನು ನಾವು ಈಗ ಸ್ಟಾಪ್ ಮಾಡೋದಕ್ಕೆ ಅಥವಾ ರಿವರ್ಸ್ ಮಾಡೋದಕ್ಕೆ ಆಗಲ್ಲ, ಬಟ್ ಅದಕ್ಕೆ ನಾವು ಈ ರೀತಿ ಪಾಸಿಟಿವ್ ಇಂಟರ್ವೆನ್ಷನ್ಸ್ ಅನ್ನು ಮಾಡಬಹುದಾಗುತ್ತೆ. ಆ ರೀತಿ ಪ್ಲಾಂಟೇಶನ್ಸ್ ಮಾಡೋದು ಅದರಲ್ಲಿ ಒಂದಾಗುತ್ತೆ. ಸೊ ಈ ರೀತಿ ನಾವು ಅರ್ಬನ್ ಫಾರೆಸ್ಟ್ ಅನ್ನು ಮಾಡಿ ಇಲ್ಲಿ ಜಾಗ ಸಿಗ್ತಾ ಇದೆ, ಒಂದು ಗ್ರೀನ್ ಕವರ್ ಕೊಡೋದ್ರ ಮುಖಾಂತರ ಒಂದು ಲಾಂಗ್ ಟರ್ಮ್ನಲ್ಲಿ ಸಿಟಿಗೆ ಆ ಬ್ಯಾಲೆನ್ಸ್ ಅನ್ನು ರಿಸ್ಟೋರ್ ಮಾಡೋದಕ್ಕೆ ನಾವು ಪ್ರಯತ್ನ ಮಾಡಬಹುದಾಗುತ್ತೆ. ಇದಕ್ಕೆ ಇವತ್ತು KOCL ಮಾಡಿರೋದು ಒಂದು ಒಳ್ಳೆಯ ವಿಷಯ. ನಂದು ರಿಕ್ವೆಸ್ಟ್ ಏನಂದರೆ ಬರುವ ದಿವಸಗಳಲ್ಲಿ ಇದೇ ರೀತಿ ಅವರು ಬೇರೆ ಕಡೆನೂ ಜಾಗವನ್ನು ಎಂಟಿಕೆ ಮಾಡಿಕೊಂಡು ಮುಂದೆ ಹೋಗಬೇಕು. ಕೆಐಒಸಿಎಲ್ ಆಡಳಿತ ನಿರ್ದೇಶಕರು ಸ್ವಾಮಿನಾಥನ್, ಕುಡ್ಲಾ ಮಹಾನಗರ ಪಾಲಿಕೆದ ಕಮಿಷನರ್ ಅಕ್ಷಯ ಶ್ರೀಧರ್, ಪತ್ರಕರ್ತರ ಸಂಘದ ಗುರ್ಕಾರ್ಯರು ಶ್ರೀನಿವಾಸ್ ನಾಯಕ್ ಇಂದಾಜೆ, ನೆಹರು ಯುವ ಕೇಂದ್ರದ ಅಧಿಕಾರಿಗಳು, ಪತ್ರಕರ್ತರ ಸಂಘದ ಸದಸ್ಯರು ಪಾಲ್ಗೊಂಡಿರು.
ಬೆಳ್ತಂಗಡಿದ ವಾಣಿ ಪದವಿ ಪೂರ್ವ ಕಾಲೇಜು ಕಲ್ಪನವರಿ ವಿದ್ಯಾರ್ಥಿ ಸಂಘಟನೆ ಒಂಜೆಟ್ಟು ಗುರ್ತು ಮಲ್ತೊಂದೆಂದು ಆಡಳಿತ ಮಂಡಳಿ ಆಯನ ಕಾಲೇಜು ಪಿದೈ ಪಾಡ್ದು 14 ಮದಿನ ಆಂಡ್ ಅವೇ ಕಾಲೇಜು ಬರೋ ದುಂಬರಿಪೆರೆ ಅವಕಾಶ ಕೊರುಡೊಂದು ಒತ್ತಾಯ ಮಲ್ತದು ವಿದ್ಯಾರ್ಥಿ ಬುಧಾರ ಕಾಲೇಜ್ ಎದುರು ಒರಿಯೇ ಪ್ರತಿಭಟನೆ ನಡಪಾಯಿನ ಸಂಗತಿ ನಡೆತದ ವಿದ್ಯಾರ್ಥಿ ಸಂಘಟನೆ ಒಂಜೆಟ್ಟು ಉಲ್ಲೆಂದು ಪನ್ಪುನ ಕಾರಣ ಕೊಡ್ದು ಕಾಲೇಜ್ ಹಿಡಿದು ವಿದ್ಯಾರ್ಥಿನ ದೆತ್ತು ಪಾಡ್ದಿನ ವಿಚಿತ್ರ ಸಂಗತಿ ಒಂಜಿ ಬೆಳ್ತಂಗಡಿ ವಾಣಿ ಪದವಿ ಪೂರ್ವ ಕಾಲೇಜ್ ನಡೆತದ ಕರಿನ 14 ದಿನೋಡ್ದಿಂಚ ಕಾಲೇಜಿಗೆ ಪಿರದೆತ್ತು ನೆರೆ ಭಿನ್ನಾಯ್ತುಂಡಲ ಮನಿಪಂದ ಕುಳ್ಳು ದಿನ ಬರುವ ಸಂಸ್ಥೆ ವಿದ್ಯಾರ್ಥಿನ ಕಾಲೇಜ್ ಹಿಡಿದು ಪಿದೈ ಪಾಡ್ದಡ ಅಂಚಾದು ನ್ಯಾಯಗಾದ ವಿದ್ಯಾರ್ಥಿ ಬುಧಾರ ಕಾಲೇಜ್ ಎದುರು ಒರಿಯೇ ಪ್ರತಿಭಟನೆ ನಡಪಾಯಿನ ಸಂಗತಿ ನಡೆತದ ಕಾಲೇಜ್ ಹಿಡಿದು ಡಿಬ್ಬರ್ ಮಲ್ತಿನೇನು ಪಿರದೆತ್ತದು ಕಾಲೇಜ್ ಹಿಡಿದು ಬರೋ ದುಂಬರಿಪೆರೆ ಅವಕಾಶ ಮಲ್ತ ಕೊರುಡುಂದು ಪ್ರತಿಭಟನೆ ಮಲ್ತದು ವಿದ್ಯಾರ್ಥಿ ಒತ್ತಾಯ ಮಲ್ತದೆ ಹುಬ್ಬಳ್ಳಿಡ್ದು ಕೇರಳಗೂ 17 ಹೆಚ್ಚ ಏರು ಬೋರಿ ಎರ್ಮೆಲೇನು ಒಟ್ರಾಸಿ ಒಂದು ಲಾರಿಡ್ ಪಾಡ್ದು ಸಾಗೊಂದಿತ್ತಿನೇನು ಪಡುಬಿದ್ರೆ ಪೊಲೀಸರು ಹೆಜಮಾಡಿ ಟೋಲ್ ಗೇಟ್ ಕೈತಲ್ ಪತ್ತದೇರೋ ಹುಬ್ಬಳ್ಳಿದ ಡ್ರೈವರ್ ಬೊಕ್ಕ ಕೇರಳದ ಲಾರಿ ಕ್ಲೀನರ್ನು ಪೊಲೀಸರು ಬಂಧನ ಮಲ್ತದೇರೋ ಒಡಿಪು ಜಿಲ್ಲೆದ ಹೆಜಮಾಡಿಡ್ HR ನೋಂದಣಿ ಸಂಖ್ಯೆದ ಲಾರಿ ಒಂಜೆಟ್ಟು 17 ಹೆಚ್ಚ ಏರು ಬೋರಿ ಎರ್ಮೆಲೇನು ಒಟ್ರಾಸಿ ದಿಂಜಾದ್ ಕೊನೊಂದಿತ್ತಿನ ಬಗೆಟ್ ನಿಘಂಟದ ಮಾಹಿತಿ ದಂಚ ಪಡುಬಿದ್ರೆ ಪೊಲೀಸರು ಹೆಜಮಾಡಿ ಟೋಲ್ ಗೇಟ್ ಕೈತಲ್ ಲಾರಿ ನುಂತಾದ ಸ್ವಾಧೀನಗುದೆ ತೊಂದೆರೋ ಹುಬ್ಬಳ್ಳಿಡ್ದು ಕೇರಳಗೂ ಒಂದೇನು ಸಾಗಾಂದಿತ್ತೆರಂದು ಸುರುತ್ತ ತನಿಖೆಡ್ದು ಗೊತ್ತಾದಿತ್ತದು ಹುಬ್ಬಳ್ಳಿದ ಡ್ರೈವರ್ ಬೊಕ್ಕ ಕೇರಳದ ಲಾರಿ ಕ್ಲೀನರ್ನು ಬಂಧನ ಮಲ್ತದೆರಂದು ತೆರೆದು ಬೈದರು ಲಾರಿಡಿತ್ತಿನ ಕೈಕಂಜಲೇನು ಹಿಂದೂ ಸಂಘಟನೆದ ಸದಸ್ಯರು ಮನೋಹರ್ ದುಂಬಾಳ್ತೆಡು ಬಚಾವ್ ಮಲ್ತದೆರೋ ಲಾರಿಡು ಒಟ್ರಾಸಿ ದಿಂಜಾಯ್ ನೀಡ್ದಾವ್ರ ಕೆಲವುದೇತ ಸ್ಥಿತಿ ಗಂಭೀರ ಆತನಂದು ಅಕುಲು ತೆರಿಪಾಯಿರೋ ಬಚಾವ್ ಮಲ್ಪುನಗ ಎರ್ಮೆ ಒಂಜಿಲಾಗಿದ್ದು ಬಲಿತದು ಕೆಲವರಿಗೆ ತಾಡ್ದು ತಪ್ಪಾದಡೋ ಹುಬ್ಬಳ್ಳಿಡ್ದು ಪಾಕ ಟೋಲ್ ಗೇಟ್ ಚೆಕ್ ಪೋಸ್ಟ್ ಕಡತದು ಈ ಲಾರಿ ಎಂಚ ಬೈದನಂದು ಇಲಾಖೆಲಿನು ಸಂಶಯಡು ತೂಪುನಂಚ ಆತಂಡ ರಡ್ಡು ಲಾರಿಡು ಬತ್ತಿನ ಸಂಶಯ ಇತ್ತದು ಒಂಜಿ ಲಾರಿ ಪಡುಬಿದ್ರೆ ಪೊಲೀಸರಿನ ಕಣ್ಣು ತಪ್ಪಾದು ದುಂಬು ಪೋತುನೊಂದು ಸಂಶಯ ಉಂಡಾತಂಡ ಪಡುಬಿದ್ರೆ SI ಅಶೋಕ್ ಕುಮಾರ್ ದುಂಬಾಳ್ತಿಡು ನಡಪಾಯಿನ ಕಾರ್ಯಾಚರಣೆ ಮಾತಿರ್ನಲ ಮೆಚ್ಚುಗೆ ಪಡೆತಂಡ ಫೇಸ್ಬುಕ್ ದೂರು ಎದುರು ದೂರು ಚರ್ಚೆ ನಡೆತದು ಅವು ಏವ್ರಗೂ ಕಾರಣ ಅದು ರಾತ್ರಿ ಇಲ್ಲಡೆ ಪೊಗ್ಗುದು ತಲ್ವಾರಡು ಕಡ್ತಿನ ಸಂಗತಿ ಬಂಟ್ವಾಳ ತಾಲೂಕುದ ಬಡಗ ಬೊಳ್ಳೂರುಡು ಅಂಗಾರೆ ನಡೆತದಂಡ ಪ್ರಕಾಶ್ ಬೊಳ್ಳೂರು ಪನ್ಪುನರಿಗೂ ಪೆಟ್ಟಾತಂಡ ನಿತಿನ್ ನಿಶಾಂತ್ ಬೊಕ್ಕ ರತ್ನಾಕರ ಕೋಟ್ಯಾನ್ ಆರೋಪಿಲೊಂದು ಬಂಟ್ವಾಳ ಗ್ರಾಮಾಂತರ ಪೊಲೀಸ್ ಸ್ಟೇಷನ್ಗೂ ದೂರು ಕೊಡ್ತೆರೋ ಬಂಟ್ವಾಳ ತಾಲೂಕುದ ಬಡಗ ಬೊಳ್ಳೂರುಡು ಮೂವೇರ ಜವಣೆರ್ನ ಕೂಟ ಒಂಜಿ ಇಲ್ಲೊಂಜೆಕ್ ಪೊಗ್ಗುದು ತಲ್ವಾರಡು ಪೆಟ್ಟು ಪಾಡ್ದು ಕೆರಿಯರೆ ಪ್ರಯತ್ನ ಮಲ್ತಿನ ಸಂಗತಿ ಅಂಗಾರೆ ರಾತ್ರಿ ನಡೆತದಂಡ ಈ ಬಗೆಟ್ ಬಂಟ್ವಾಳ ಗ್ರಾಮಾಂತರ ಪೊಲೀಸ್ ಸ್ಟೇಷನ್ ಕೇಸ್ ಪಾಡ್ತಂಡ ಪ್ರಕಾಶ್ ಬೊಳ್ಳೂರು ಪನ್ಪುನರೆಗ್ ಪೆಟ್ಟಾತಂಡ ಫೇಸ್ಬುಕ್ ನಡತಿನ ದೂರು ಎದುರು ದೂರು ಚರ್ಚೆಗ್ ಸಂಬಂಧ ಊರ್ದ ದೇವಸ್ಥಾನ ಒಂದೆಟ್ಟು ಆಣೆ ಪ್ರಮಾಣ ಮಲ್ಪರೆ ಬರೆಯರೆ ಪ್ರಕಾಶ್ ಬೊಳ್ಳೂರು ಫೇಸ್ಬುಕ್ ಬರೆದು ಪಾಡ್ದಿತ್ತೇರೋ ಫೇಸ್ಬುಕ್ ಈ ವಿಚಾರ ಪಾಡ್ನೆಕ್ ನಿತಿನ್ ನಿಶಾಂತ್ ಬೊಕ್ಕ ರತ್ನಾಕರ್ ಕೋಟ್ಯಾನ್ ಪ್ರಕಾಶ್ಗೂ ಕೆರ್ಪಾನ್ ಪೋಡಿಪಾದಿತ್ತದು ಈ ಬಗೆಟ್ ಬಂಟ್ವಾಳ ಗ್ರಾಮಾಂತರ ಪೊಲೀಸ್ ಸ್ಟೇಷನ್ ದೂರು ಕೊಡ್ದಿತ್ತೇರೋ ಅಂಗಾರೆ ರಾತ್ರಿ 7 ಪ್ರಕಾಶ್ ಇಲ್ಲಡು ಪುನಗ ಮೂವೇರು ಪೊಗ್ಗುದು ಈ ಎಂಕ್ಲಿನ ಬಗೆಟ್ ಫೇಸ್ಬುಕ್ ಬಾರಿ ಪಾಡುವ ನಾಂದು ನೆರ್ದು ನಿತಿನ್ ಪನ್ಪುನಾಯೆ ತಲ್ವಾರ್ ಬೀಜಿದೆ ತಪ್ಪಾಯರೆ ಪ್ರಯತ್ನ ಮಲ್ಪನಗ ಅವು ಪ್ರಕಾಶ್ನ ಎಡತಕ್ಕೆ ಬಿಕ್ ತಾಗದಂಡ ಕಡ್ಪುಲ ಬುಡೊಡ್ಚಿಂದ ಪಂಡಿನ ಬಾಕಿದಕ್ಕಲು ಪ್ರಕಾಶನ್ನು ನೆಲಕ್ಕೆ ಮಗತು ಪಾಡ್ದು ಒಟ್ರಾಸಿ ಪೆಟ್ಟು ಪಾಡ್ತಿರೋ ಪ್ರಕಾಶ್ ಬೊಳ್ಳೂರು ಬೊಬ್ಬೆ ಪಾಡ್ನಾಗ ಅರೆನ ಅಣ್ಣೆ ರವೀಂದ್ರ ಲೀಲಾ ಬೊಕ್ಕ ಮೈತಿದಿ ಲಡೈ ಬುಡ್ಪಾಯರೆ ಪಾರ್ ಬೈದಿರೋ ಅಂಡ ನಿತಿನ್ ಬೊಕ್ಕ ಕೂಟದಕ್ಲು ಅಕ್ಲಿನ ತಡೆತದು ಕೈತಲ್ ಬತ್ತರಂಡ ನಿಕ್ಲಿನ ಜೀವದೆಪ್ಪು ಅಂದ್ ಪೋಡಿಪಾದು ಅಲ್ಪೊಡ್ದು ಬಲ್ತಿದಿರೋ ಈ ಬಗೆಟ್ ಬಂಟ್ವಾಳ ಗ್ರಾಮಾಂತರ ಪೊಲೀಸ್ ಸ್ಟೇಷನ್ಗೂ ದೂರು ಕೊಡ್ತೇರೋ ಪ್ರಕಾಶ್ ಬೊಳ್ಳೂರು ಬಂಟ್ವಾಳದ ಆಸ್ಪತ್ರೆ ಸೇರ್ದಿತ್ತದು ಪೊಲೀಸರು ಜಾಗೆಗೆ ಬತ್ತದು ತನಿಖೆ ಮಲ್ತಿದಿರೋ ಅಕ್ಟೋಬರ್ 21 ಗುರುವಾರ ಕಾಂಡೆ ಆಜ್ ಗಂಟೆಡ್ದು ಮುಪ್ಪ ಕಾಂಡೆ ಆಜ್ ಮುಟ್ಟ ಕುಡ್ಲಾ ನಗರಗೂ ನೀರು ಒದಗಾವನೇನು ಉಂತಾವಿರೋ ತುಂಬಿದ ನೀರು ಸಾಗಾವನ ವ್ಯವಸ್ಥೆ 18 MGD ಬೊಕ 81.7 MLD ರೇಚಕ ತಾವರ್ದ ಜಾಕ್ ವೆಲ್ಲಡ್ ತುರ್ತು ಕಾಮಗಾರಿ ಉಪ್ಪು ನೀಡಿದವ್ರ ಕುಡ್ಲಾ ನಗರ ಹೆಚ್ಚಿನ ಕಡೆಟ್ ನೀರು ಉಪ್ಪುಜಿಂದು ಕುಡ್ಲಾ ಮಹಾನಗರ ಪಾಲಿಕೆ ಪ್ರಕಟಣೆ ತೆರಿಪಾದನ ಕುಡ್ಲಾ ಮಹಾನಗರ ಪಾಲಿಕೆದ ನೀರು ಸಾಗಾವನ ವ್ಯವಸ್ಥೆದ ತುಂಬೆ
18 MGD ಬೊಕ್ಕ 81.7 MLD ರೇಚಕ ತಾವರದ ಜಾಕ್ ವೆಲ್ಲಡ್ ತುರ್ತು ಕಾಮಗಾರಿ ಇತ್ತಿನೇಡ್ದಾವ್ರ ಅಕ್ಟೋಬರ್ 28 ಗುರುವಾರ ಕಾಂಡೆ 6 ಗಂಟೆಡ್ದು ಅಕ್ಟೋಬರ್ 30 ಕಾಂಡೆ 6 ಗಂಟೆ ಮುಟ್ಟ 3 ದಿನ ನಗರಗೂ ಇಡೀ ನೀರು ಒದಗಾವಣೆನು ಉಂಟಾವಣುಂದು ಮಹಾನಗರ ಪಾಲಿಕೆ ಪ್ರಕಟಣೆ ತೆರಿಪಾದನು. ಕುಡ್ಲಾ ಮಹಾನಗರ ಪಾಲಿಕೆದ ಹೆಚ್ಚಿನ ಕಡೆಕ್ ನೀರು ಪುಜಿಂದ್ ಪಂತಿರೋ.